ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತೆರೆಗ್ಲ ನಮಸ್ಕಾರ. ಇನ್ನು ನಮ್ಮ ಎಗ್ ರೋಸ್ಟ್ ಮಲ್ಪುಗ ಒಂದು ಎಗ್ದ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಸ್ತ್ ಲಾಯ್ಕ್ ಆಪುಂಡು. ಎಂಚ ಮಲ್ಪುನೊಂದು ತೂಕ ಮುಲಿಯಾನು ಬನ್ನಲೆ ದೀತೆ ಬನ್ನಲೆ ಬೆಚ್ಚಾನಾಗ ಒಂಜಿ 3 ಚಮಚದಾತು ಎಣ್ಣೆ ಪಾಡೋಡು. ಇದು ಎಣ್ಣೆ ಬೆಚ್ಚಾಂಡು ಅರ್ಧ ಚಮಚ ದಾಸಿಮಿ ಪಾಡ್ಗ. ದಾಸಿಮಿ ಪುಡನಗ ಮುಲು ಬೇವ್ರ ಸೊಪ್ಪು ಪಾಡೊಂದುಲ್ಲೆ ಮತ್ತು ಬೇವ್ರ ಸೊಪ್ಪು ಕಾಯಿಂಡು ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿ ಅನ್ಮೂಲು ಮೂಜಿದೆ ತೊಂದೆ ಒಂದೇನು ಉದ್ದ ಉದ್ದ ಕಟ್ ಮಲ್ತದು ಪಾಡೋಡು. ಇತ್ತೆ ಒಂದೇನು ಬ್ರೌನ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ಶೋಕುಡು ತುಲೆ ಇದು ಲೈಟ್ ಬ್ರೌನ್ ಆಂಡು ಇತ್ತೆ ನಾವು ಒಂದಿಕ್ಕು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಆಯ್ತಾ ಪಚ್ಚಿ ವಾಸನೆ ಪೋನ ಮುಟ್ಟ ನಮ್ಮ ಫ್ರೈ ಮಲ್ಪೊಡು. ಆಯ್ತು ಒಟ್ಟಿಗೂ ನೀರುಳ್ಳಿಲ್ಲ ಕಾಯುಂಡು ಅಲ್ಲ ಇಂಚೆ ಬ್ರೌನ್ ಆಪುಂಡು ನೀರುಳ್ಳಿ. ಒಂಜಿ ಚಮಚದಾತಿತ್ತೆ ಮುಂಚಿದ ಪುಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ, 1/4 ಚಮಚ ಜೀರಿಗೆ ಪುಡಿ, ಅರ್ಧ ಚಮಚ ಗರಂ ಮಸಾಲ, 1/4 ಚಮಚ ಮಂಜಲ್ದ ಪುಡಿ. ಈತೇನು ಪಾಡ್ದಿತ್ತೆ 1 ನಿಮಿಷ ನಮ್ಮ ಫ್ರೈ ಮಲ್ಪುಗ ಲಾಯ್ಕಡು ರೋಸ್ಟ್ ಆವೊಂದು ಪೂರ ಮಸಾಲೆ. ಈತನಕ್ಕೆ ಒಂದು ಟೊಮೆಟೊ ಪಾಡೊಂದಲ್ಲೇ ರೆಡ್ ಟೊಮೆಟೊ ದೊತ್ತೊಂದೆ ಕಿನ್ಯ ಮತ್ತು ಒಂದೇನು ಪಾಡ್ದು ಲಾಯ್ಕಡು ನನ್ನೆಲ್ಲ ಒಂಚಿ 2-3 ನಿಮಿಷ ಒಂದು ಫ್ರೈ ಆವಡು. ಟೊಮೆಟೊ ಪೂರ ಸಾಫ್ಟ್ ಆವಡು ನಟೆ. ಇತ್ತೆ ಟೊಮೆಟೊ ಸಾಫ್ಟ್ ಆನಾಗ ನೆಕ್ ಒಂಜಿ ಕಪ್ಪದಾತು ನೀರು ಪಾಡ್ಗ. ಉಪ್ಪುಲ ಪಾಡಿ ಅನ್ಮೂಲು ಉಪ್ಪು ಏತು ರುಚಿಗೆ ಬೋಡು ಆತ ನಿಕ್ಕುಲು ಪಾಡೋಲಿ. ಇದೊಂದು ನಿಂಚೆಲ್ಲ ಈ ಕಡೆ ಒಂಚೂರು ಮಿಕ್ಸ್ ಮಲ್ಪುಗ ಮತ್ತು ಒಂದಕ್ಕೆ ತೆತ್ತಿ ಪಾಡ್ಗ. ಮೂಲಿಯಾನು ಎಡ್ಮ ತೆತ್ತಿ ಬೇಯ್ಪದ್ದು ತೊಂದೆ ಅವೆ ನಿಂಚ ಮದ್ಯೋಡು ಕಟ್ ಮಲ್ದದೆ ತೊಂದೆ ಮದ್ಯೋಡು ಕಿನ್ಯ ಕಟ್ 3-4 ಕಟ್ ಮಲ್ದೆ ದಯಪಂಡ ಅವು ಮಸಾಲೆ ಪೂರ ಉಲಾಯಿ ಒಯ್ಪುಂಡು. ಇತ್ತೆ ಒಂದೇನು ಮೆಲ್ಲ ಇಂಚ ನಮ್ಮ ಮಿಕ್ಸ್ ಮಲ್ಪುಗ ಅಲ್ಲ ಇಂಚ ಮಸಾಲೆ ಪೂರ ಆಯ್ತ ಮೇಲ್ಗಿಂಚ ಪಾಡೋಡು. ಇತ್ತೆ ನಮ್ಮ ಬಾಯಿ ಮುಚ್ಚಿದೊಂದೇನು 3 ನಿಮಿಷ ಬೇಯ್ಪಗ ಸ್ಲೋ ಗ್ಯಾಸ್ಡು ಬೇಯೋಡುಂದು ತುಲೆ ಮತ್ತು ಮಸಾಲೆ ಪೂರ ಒಯ್ತೊಂದುಂಡು ಲಾಯ್ಕಡು ಮುಲು ಇಂಚ ಕಲಡನಗ ಜಾಗ್ರತೆಡು ಕಲಡಾವಡು ಇಜಿಂಡ ಪೂರ ಪೊಡಿ ಹಾಪುಂಡು ತೆತ್ತಿ ತುಲೆ ಇಂಚ ಒಂಜಿ 2 ನಿಮಿಷ ಕೂಡ ಓಪನ್ ದೀದು ನಮ್ಮ ಇಂಚ ಫ್ರೈ ಮಲ್ಪುಗ ಲಾಯ್ಕಡು. ಎಗ್ ರೋಸ್ಟ್ ರೆಡಿ ಆತುಂಡು ಫ್ರೆಂಡ್ಸ್. ಮಸ್ತ್ ಲಾಯ್ಕ್ ಆಪುಂಡು, ಟೇಸ್ಟಿ ಆಪುಂಡು. ಒಂದು ರೊಟ್ಟಿ ದೊಟ್ಟುಗು ಚಪಾತಿ ಪರಾಟದೊಟ್ಟುಗು ಅಂತೂ ಮಸ್ತ್ ಸೂಪರ್ ಕಾಂಬಿನೇಷನ್ ಒಂದೆತ ಫ್ರೆಂಡ್ಸ್. ಮಲ್ತು ತುಲೆ ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.